ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮತ್ತೆ ಎಂಚಲ್ಲರಿಂದಾನೆ ಸಾರಿಡು ಒಯ್ದೀನಿ ಓಲೊಂದು ಏನೊಂದಿಲ್ಲರ ಪಕ್ಕಡೆ ಕೊಂಚ ಚೂರು ಸಾರಿಡು ಒತ್ತೀನಿ. ಮಸ್ತ್ ಸಮಯ ಉಂಡು ಸಾರಿ ತುತ್ತಂದೆ ತುತ್ತರ್ಲ ಬಾರಿ ಬಂಗ ಒಂದಿತ್ತು ಅಂಚ. ಓಕೆ ಇನಿ ಯಾನು ನಿಕ್ಲೆಗ್ ಅಡಿಪಿಲ್ಲಿದ ಕಿಚನ್ ಟಿಪ್ಸ್ ಪಣೊಂದಿಲ್ಲ ಮಾತೆರ್ಲ ಅವನೇನು ಫಾಲೋ ಅಪ್ ಮಲ್ಪುಲೆ. ಓಕೆ ಒಂದು ಎಲ್ಲೆಲ್ಲೆಲ್ಲೆ ಟಿಪ್ಸ್. ಓಕೆ ನೆಟ್ಟದಾಲ ಮೊಳಮೊಳ್ಳದಾಲ ಇತ್ತು ನಾನು ನೆಕ್ಸ್ಟ್ ಟೈಮ್ ಟ್ರೈ ಮಾಡ್ಬೇಕು. ಓಕೆ ಬಳೆ ಇತ್ತ ದಾದಂದು ತೂಕ ಒಂಜಿ ಹೇರ್ ಫಾಲ್ ಆಪಿನೆಕ್ ಒಂಜಿ ಹೆಣ್ಣ ಪಾಡ್ನಾಗ ಪಾಡು ನಂಚಿನ ದಾದ ಟಿಪ್ಸ್ ಬೊಕ್ಕ ಪಿಜಿನ್ ಮಣ್ಣಾಗ ಓಕೆ ಪಂಡೆತ್ತೆ. ನೆಕ್ಸ್ಟ್ ನಮ್ಮ ತೆತ್ತಿ ಫ್ರೆಶ್ ಉಂಡ ಇಜ್ಜ ಅಂತ ಚಕ್ ಮಲ್ಪು. ಓಕೆ ಬಲೆ ಪೊಯ್ ದಾದೆ ತೂಪಿನಿಯೇ ಬಲೆ ಪೊಯ್ಯೇ ರೆಡಿಯಾರ ಆಯ್ತು ಸರ್ಷಗೆ ಅಂಚ ಇನಿ ರೆಡಿ ಆಯ್ನಿ. ಓಕೆ ಇನಿ ನಮ್ಮ ಉಂಡತ್ತೆ ಕಿಚನ್ ಟಿಪ್ಸ್ ಯಾನಿಕ್ಲೆ ಒಂಜಿ ಪಣೊಂದಿಲ್ಲ ದ ಟಿಪ್ಸ್. ಒಂದು ದಾದ ಪನ್ನುಂಡ ಮೂಜಿ ತೆತ್ತಿದೆ ತೊಂದೆ ಈ ತೆತ್ತಿ ನಮ್ಮ ಅಂಗಡಿ ಹಿಡ್ದು ಕಣಪ್ಪ ಅಂಗಡಿ ಹಿಡ್ದು ಕಣ್ಣಾಗ ನಮಕೊಂದು ಫ್ರೆಶ್ ತೆತ್ತಿ ಹೋವು ಬೊಕ್ಕ ಹಾಲು ತೆತ್ತಿ ಹೋವು ನಮಗೂ ಗೊತ್ತಾಪುಜಿ ಐಕ್ ಇನ್ನೇನು ಮತ್ತೆ ಎಂಚ ಚೆಕ್ ಮಲ್ಪುನು. ಚೆಕ್ ಮಲ್ಪರೆ ಮಸ್ತ್ ಈಸಿ ಸುಲಭವೈನ ಮೆಥಡ್ ಉಂಡು ದಾದ ಪನ್ನುಂಡ ಒಂತ ನೀರ್ದೆ ತೊಲ್ಲೆ ಬಾಜೆ ನೋಡಿ ನಾನು ಆಲ್ರೆಡಿ ನೀರ್ದೆ ತೊಂದೆ ಮತ್ತು ಫುಲ್ ದೇತೊಲ್ನೆ ದೇತೊಂದು ನಮ್ಮ ಅಂಗಡಿ ಹಿಡ್ದು ಕಣ್ಣಾಗ ನಮకు ಗೊತ್ತಾಪುಜಿ ದೇಪಂಡ ಐಟು ಮಿಕ್ಸ್ ತೆತ್ತಿಪ್ಪುಂಡು ಹಾಲು ತೆತ್ತಿ ಪಂಡ ಹಾಲೊಂದು ಉಪ್ಪುಜಿ ಪಂಡ ಒಂತ ದಿನ ಜಾಸ್ತಿ ಆತಿನ ಒಂತ ದಿನ ಕಮ್ಮಿ ಆತಿನ ಅಂದ ತೆತ್ತಿ ಉಪ್ಪುಂಡು ಅಂಚ ನಮಕ್ ಆಣಿದನೆ ತಿಕ್ಕುಜಿದುಲೆ ಅಂಚ ನಮ್ಮ ಚಕ್ ಮಲ್ಪುಂದೆ ಎಂಚ ಪನ್ನುಂಡ ಅಂದ್ರೆ ತೆತ್ತಿನ ಕಂತಿ ಬೆಟ್ಟಿಗಿಂದ ಮುಂಚೆ ನೀರಿಡು ಪಾಡ್ಕ ಅಂತ ಮೂಜಿ ತೆತ್ತಿನ ನೀರಿಡು ಪಾಡುವೇನು ಒಂದೆಟ್ಟು ತೂಲೆ ಎಣ್ಣ ಯಾನು ಪಾಡಿನ ತೆತ್ತಿ ಮೂಜಿ ತೆತ್ತಿಲ ಸಾರಿ ರಡ್ಡು ತೆತ್ತಿ ನಾರ್ಮಲ್ ಕರೆಕ್ಟ್ ನೀರ್ದ ಹಡಿಟ್ಟೆ ಕುಲ್ದುಂಡು ಮುಂದೊಂಜಿ ತೆತ್ತಿ ಮಾತ್ರ ಒಂಜಿ ಚೂರು ಮಿತ್ತು ಲಾಗಿಲಕ ಮಲ್ಪುಂಡು ಗೊತ್ತಾಂಡೆ. ಒಂದು ರಡ್ಡು ತೆತ್ತಿ ಫ್ರೆಶ್ ಉಂಡು ಬೊಕ್ಕ ಮಸ್ತ್ ದಿನಾತಿನ ತೆತ್ತಿ ಅಣ್ಣ ಮಿತ್ತು ಮುಟ್ಟ ನೀಂದು ಇಂಚ ಮಿತ್ತು ಮುಟ್ಟ ನೀಂದುನು ಉಂತುಲೆ ತ್ವಜಪವೇನು ಒಂದು ಒಂದೊಂತೆ ದುಂಬುದ ಪಂಡ ಸುರೂತ ಒಂದು ಇತ್ತೆ ರೀಸೆಂಟ್ ಅದು ತೆತ್ತಿ ರೆಡಿ ಆತಿನ ಒಂದು ಫ್ರೆಶ್ ಉಂಡು ರಡ್ಡುಲ. ಓಕೆ ಫ್ರೆಶ್ ಓಕೆ ಇತ್ತೆ ತೆತ್ತಿದ ಟಿಪ್ಸ್ ಗೊತ್ತಾಂಡತ್ತೆ ನಿಗಲೆ ಗೆಂಚ ಕಂಡು ಬತ್ತುಂಡು ಒಂದೇ ಒಂದೊಂಚೂರು ತೆತ್ತಿ ಒಂದು ಆತುಂಡು ದಿನ ಆತುಂಡು ನೆಕ್. ಓಕೆ ಉಂದುಲ ರಡ್ಡು ತೆತ್ತಿ ಇತ್ತೆ ರಡ್ಡು ತೆತ್ತಿ ಪಾಡಿ ಲಾಸ್ಟ್ ಗೊಂಜಿ ತೆತ್ತಿ ಪಾಡಿ ಅವಳ ನೀಂದುಂಡು ಒಂಚೂರು ಲೈಟ್ ಮಿತ್ತು ಲಕ್ಕೊಂಡು ಒಂದೇ ಒಂದು ಮಾತ್ರ ಅಡೀಟೆ ಕುಲ್ದುಂಡುಲೆ ಒಂದು ಫ್ರೆಶ್ ರಡ್ಡು. ಓಕೆ ಮುಂದೇನು ನಿಕಲು ಏನು ದಾದ ಪನ್ಪಿನ ಬಣ್ಣ ನಿಕಲು ಸುರೂಟು ತೂಲೆ ಇನ್ನೊಂದು ಚೂರು ಮಿತ್ತು ಬರೋದು ಮುಂದೇನು ಫಸ್ಟ್ಗೆ ನಿಕಲು ಯೂಸ್ ಮಲ್ಪುಲೆ ಮುಂದು ಒಂಜಿ ರಡ್ಡು ದಿನ ಬುಡ್ದುಲ ಯೂಸ್ ಮಲ್ಪೊಲಿ ಒಂದು ಫ್ರೆಶ್ ಉಂಡು ಅಂಚ. ಓಕೆ ಸೆಕೆಂಡ್ ಟಿಪ್ಸ್ ದಾದ ಪನ್ನುಂಡ ಲವಂಗ ಮಾತೆರೆಗ್ಲ ಗೊತ್ತೇ ಉಂಡು ನಮ್ಮ ಲವಂಗ ದಾದೆಗೆ ಪೂರ ಯೂಸ್ ಮಲ್ಪುವ ಚಿಕನ್ಗೆ ಮಟನ್ಗೆ ಪಲಾವು ಬಿರಿಯಾನಿ ಗೀ ರೈಸ್ ಮಾತೆಗ್ಲ ಯೂಸ್ ಮಲ್ಪುವ ಆಂಡ ನಮ್ಮ ಈ ಲವಂಗನು ನಮ್ಮ ಹೆಚ್ಚಿನಕ್ಳಿಗೆ ವಿಷಯ ಗೊತ್ತುಜಿ ಲವಂಗದ ದಾದ ಪನ್ನುಂಡ ನಮ್ಮ ಮಸ್ತ್ ಜನ ಮೆಹಂದಿ ಪಾಡುವೇರು ಮಂಡೆಗೆ ಮೆಹಂದಿ ಎಂಚ ಪಾಡುವೇರು ಪನ್ನುಂಡ ಕೆಲವರಿಗೆ ಚಾತ್ತ ಕಣ್ಣ ದೀಪೇರು ಟೀ ಪೌಡರ್ದ ಡಿಕಾಕ್ಷನ್ ದೀಪೇರು ಆ ಡಿಕಾಕ್ಷನ್ ದೀನಾಗ ನಿಕಲು ಒಂಜಿ 4 ಲವಂಗನು ಕೊತ್ತೆರ ದಿನಾಗ ಒಂದೇನು ಪಾಡ್ದು ಬಿಡ್ಲಿ ನೀರಿಡು ಟೀತ ಪೌಡರ್ದೊಟ್ಟಿಗೆ ಪಾಡ್ದು ಬಾಯ್ಲ್ ಆಯಿ ಬೊಕ್ಕ ನಮ್ಮ ಫಿಲ್ಟರ್ ಮಲ್ತದ್ದು ನಮ್ಮ ಮೆಹಂದಿ ಪೌಡರ್ಗೆ ಮಿಕ್ಸ್ ಮಲ್ಪ ಒಂದು ದ್ಯಾಗ್ ಪನ್ನುಂಡ ಒಂದು ಒಲ್ಪ ಪೂರ ನಮಗೆ ಹೇರ್ ಫಾಲ್ ಆತುಂದುಲೆ ಸ್ವಲ್ಪ ಹೇರ್ ಗ್ರೋತ್ ಆಯರೆ ಮಸ್ತ್ ಉಂಡು ಒಂದೆಟ್ಟು ಕೆಲವರಿಗೆ ವಿಷಯ ಗೊತ್ತು ಜಿನೆಟ್ ಲವಂಗಡಿ ಏತು ಉಂಡು ಯಾನು ಯೂಸ್ ಮಲ್ತೊಂದುಲ್ಲೆ ಅಂಚ ಎಂಕ್ ಈ ಆಫ್ಟರ್ ಡೆಲಿವರಿ ಎಂಕ್ ಮಸ್ತ್ ಹೇರ್ ಫಾಲ್ ಆತು ಮಸ್ತ್ ಕುಜಲು ಉಂದಾತುಂಡು ಅಂಚ ಏನೊಂದು ಏನಿತ್ತೆ ಯೂಸ್ ಮಲ್ತೊಂದುಲ್ಲೆ ಒಂಚೂರು ಇಂಪ್ರೂವ್ಮೆಂಟ್ ಉಂಡು ನಿಕಲು ಟ್ರೈ ಮಲ್ತುಲೆ ಒಂದು ಎಡ್ಡೆ ಬೆನಿಫಿಟ್ ಉಂಡು ನೆಟ್. ಓಕೆ ಒಂದು ಸೆಕೆಂಡ್ ಟಿಪ್ಸ್ ನಂಬರ್ 3 ದಾದ ಪನ್ನುಂಡ ಒಂದು ಆಲ್ಮೋಸ್ಟ್ ನಮ್ಮ ಕಿಚನ್ಡ್ ಟರ್ಮರಿಕ್ ಪೌಡರ್ ಉಪ್ಪುಂಡು ಅರಸಿನ ಪೌಡರ್ ಮಂಜಲ್ ಪೊಡಿ. ಓಕೆ ಈ ಮಂಜಲ್ ಪೊಡಿನ ನಮ್ಮ ದಾದ ಪನ್ನುಂಡ ಈ ನಮ್ಮ ಹಟಿಲ್ ಪೂರ ಮಲ್ತದೆ ಬೊಕ್ಕ ಮಸ್ತ್ ಕಿಚನ್ಲೆಡ್ ಈ ಪಿಜಿನ್ ಬರ್ಪುಂಡು ತುಚ್ಚುನ ಪಿಜಿನ್ ಪೂರ ಬರ್ಪುಂಡು ಈ ತುಚ್ಚುನ ಪಿಜಿನ್ ಬರಂದಿಲ್ಲಕ್ಕ ದಾದ ಮಲ್ಪೊಡು ಒಂದು ದುಂಬುದ ಕಲ್ನ ಒಂದು ಮೆಥಡ್ ಓಲ್ಡ್ ಸ್ಟೈಲ್ದೊಂದು ಟಿಪ್ಸ್ ಒಂದು
ಒಂದೇನು ದಾದ ಮಲ್ತೊಂದಿತ್ತೇರು ಬಂಡ ಈ ಎಣ್ಣೆದ ಪಸೆಕ್ ಪೂರ ಪಿಜಿನ್ ಬರ್ಪುಂಡು ತುಚ್ಚಿನ ಪಿಜಿನು ಈ ತುಚ್ಚಿನ ಪಿಜಿನುಲು ಬಂದಾಗ ನಮ್ಮ ಮುಟ್ಟರೆ ಪರ ಬೆಳ್ಳಿ ದಾದಾನ ಪೋಡು ಬಂಡ ಅಡಿಪಿಲ್ಲಡು ನಮಗೆ DDT ಪೂರ ಪಾಡ್ದು ಒಂದು ಮಲ್ಪರೆ ಆಪುಜಿ ಜೋಕುಲು ಪೂರ ಎತ್ತಿನವಳು ಕೇರ್ಫುಲ್ ಅದು ಪೂಡ ಅದಕ್ಕೋಸ್ಕರ ಮಂಜಲ್ದ ಪೊಡಿನ ಒಲ್ಪ ಪಿಜಿನ್ ಉಂಡ ಅಲ್ಪ ಒಂದೇನು ಬಿರ್ಕದು ಬಿಡ್ಲಿ ಒಂದು ಆಲ್ಮೋಸ್ಟ್ ಮಸ್ತ್ ಜನಕ್ಕೆ ಗೊತ್ತು ನಾನಿತ್ತೆ ಹೆಂಗರ ನಕ್ಲೆಗ್ ಒಂಚೂರು ಗೊತ್ತು ಪೂಜಿ ಇತ್ತದ ಪೂರ ಜನ್ರೇಷನ್ಗೆ ಅಂಚ ಇತ್ತದಕ್ಲೆಗೆ ಮನ್ಪುನು ದುಂಬುದಕ್ಲೆಗೆ ಗೊತ್ತುಪುಂಡು ಆಲ್ಮೋಸ್ಟ್ ಈ ಟಿಪ್ಸ್ನು ಫಾಲೋ ಅಪ್ ಮಲ್ಪುಲೆ ಒಲ್ಪ ಆ್ಯಂಡ್ಸ್ ಉಪ್ಪುಂಡು ಪಂಡ ಒಲ್ಪ ಪಿಜಿನ್ ಉಪ್ಪುಂಡು ಅಲ್ಪ ನಮ್ಮ ನೇನು ಫುಲ್ಲು ಒಂಜಿ ಇಂಚ ಬಿರ್ಕದು ಬೋಪಿನಿ ಇಂಚ ತೊಚ್ಪವೇನು ಒಂದಿತ್ತ ತೂಲ ಇದು ಆಲ್ರೆಡಿ ಆ್ಯಂಡ್ DDT ಪಾಡ್ದು ತೀತೀನಿ ಇದು DDT ಪಾಂಡ ಪೋಪುನು ಆಂಡ ಜೋಕುಲಿತ್ತಿನ ಅಲ್ಪ ಕೇರ್ಫುಲ್ ಉಪ್ಪೋಡು ಬೊಕ ಆ ಕಿಚನ್ ಪಾಡ್ನ ಒಂಚೂರು ಕೇರ್ಫುಲ್ ಅದು ಉಪ್ಪುನು ಮಂಜಲ್ ಪೊಡಿನ ಇಂಚೆನೆ ಪಾಡೊಂದು ಬಲ್ಲಿ ಕೈಟು ಪಾಂಡೆಲ್ಲ ಓಕೆ ಕೈಟು ಪಾಂಡ ಶೋಕ್ ಬರ್ಪುನು ಇಂಚ ಪಾಡ್ದು ಬಿಡ್ಲಿ ಪಿಜಿನ್ ಆಟೋಮೆಟಿಕ್ ಫುಲ್ ಮಾಯಾಪುನು ಟ್ರೈ ದಿಸ್ ಟಿಪ್ಸ್ ಓಕೆ. ನೀರುಳ್ಳಿದ ಚೋಲಿ ನಿಕ್ಲು ದಕ್ಕೊಂದುಲ್ಲಾರ ಪ್ಲೀಸ್ ದಕ್ಕೊಡ್ಚಿ ದೆತ್ತದಿಲೇ ದೇವನುಂಡ ನೀರುಳ್ಳಿದ ಚೋಲಿಡು ಮಸ್ತ್ ಬೆನಿಫಿಟ್ ಉಂಡು ಇತ್ತೇನು ಲವಂಗದೆಂಚ ಪಂಡೇನ ಅಂಚೆನೆ ನೀರುಳ್ಳಿದ ಚೋಲಿಲಂಚೆನೆ ರಾತ್ರಿ ನೀರಿಡು ಪಾಡ್ದು ದೀಲೆ ಕಾಂಡೆ ಅವೇನು ಐಟೊಂಜಿ ಕಣೇರು ಬರ್ಪುಂಡು ಅಂತಾರ ಬ್ರೌನ್ ಕಲರ್ ಆ ನೀರನ್ನು ನಿಕ್ಕಲು ಕುಜಾಲ್ಗೆ ಪಾಡ್ದು ಶೋಕುಡು ಮೀಂಡೊಂಡದಿ ಕುಜಲ್ ಎಡ್ಡ ಗ್ರೋ ಆಪುಂಡು ದೇ ಎಂಕ್ ನೆಟೆ ಮಸ್ತ್ ಕುಜಲ್ ತಾಲ್ದಿತ್ತು ಆಫ್ಟರ್ ಡೆಲಿವರಿ ಮಸ್ತ್ ತಾಲ್ದಿತ್ತು ನಿತ್ಯಾನ ಲವಂಗದಲ ಬೊಕ್ಕ ಆನಿಯನ್ದ ಚೋಲಿ ಉಂಡತಿ ನೀರುಳ್ಳಿದ ಚೋಲಿ ಅವೇನು ಯಾನು ಫಾಲೋ ಮಲ್ತೊಂದುಲ್ಲೆ ಮಸ್ತ್ ಕುಜಲ್ ಗ್ರೋ ಆತನು ಎಲ್ಲೆಲ್ಲಿಯ ಕುಜಲ್ ಉಂಡು ನೆಟೆ ಇತ್ತ ಬರ್ಪಿನ ಕುಜಲ್ ಓಕೆ ನಿಕುಲ ಟ್ರೈ ಮಲ್ಪುಲಿ ಓಕೆ ಈ ಟಿಪ್ಸ್ ನಿಕಲಿಗೆ ಇಷ್ಟ ಆದಿತ್ತು ನಾ ಮಾತೆಲ್ಲ ಈ ವಿಡಿಯೋನು ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಮಸ್ತ್ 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 ಜನಕ್ಕೆ ಶೇರ್ ಮಲ್ಪುಲೆ ಅನ್ನಿಕಲ್ಡ ಕೇನೊಂದಿಲ್ಲೆ ಓಕೆ ಇನ್ನು ಕಲಾಗೆ ನಿನಗೆ ಎಂಡ್ ಮಲ್ತೊಂದುಲ್ಲೆ ಮಾತೆರೆಗ್ಲ ಟಾಟಾ ಬೈ ಬಾಯ್.